ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಅಂಜಲ್ ಫಿಶ್ ಫ್ರೈ ಮಲ್ಪುನ ಎಂಚ ತೂಕ ಮುಂದೇನು ಮಲ್ಪರೆ ಒಂಜಿ ಪ್ಲೇಟಿಗೆ 3 ಚಮಚದ ಮುಂಚಿದ ಪೊಡಿ ಬಾಡ್ಲೆ, ಒಂಚೂರು ಮಂಜಲ್ದ ಪೊಡಿ, ಒಂಚೂರು ಕೊತ್ತಂಬರಿ ಪೊಡಿ, ಒಂಚೂರು ಜೀರಿಗೆ ಪೊಡಿ, 1 ಚಮಚದ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ಲೆ, ರುಚಿಗೆ ಬೋಡಾಯಿನ ಉಪ್ಪು ಪಾಡ್ಲೆ, ಅರ್ಧ ಚಮಚದ ತಾರಾಯ್ದ ಎಣ್ಣೆ ಪಾಡ್ಲೆ, ಅರ್ಧ ಲಿಂಬೆ ಪುಳಿ ಪುಂಟುಲೆ ಇತ್ತಂದ್ರೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ, ನೆಕ್ಕೊಂಚೂರು ನೀರು ಪಾಡ್ಲೆ, ನೀರು ಪಾರ್ದು ಏತ ತೆಲ್ಪು ಬೋಡು ಅದು ಮಿಕ್ಸ್ ಮಲ್ಪಲೆ, ಇತ್ತ ಅಂಜಲ್ದು ತುಂಡು ತೆತ್ತೊಂದೆ ಐಕ ದಪ್ಪಡ್ ಮಸಾಲ ಕೋಟ್ ಮಲ್ಪಲೆ, ಮಸಾಲ ಕೋಟ್ ಮಲ್ತದ ಒಂಜಿ 1/4 ಗಂಟೆ ದೀಲೆ ಅಂಚನೆ ಲಾಯ್ಕ್ ಮೀನು ಒಯ್ತೊನಡು ಮಸಾಲನ. ಇತ್ತೆ ಮಸಾಲ ಪಾರ್ದು ರೆಡಿ ಆತಂಡು ಮೀನು. ಇತ್ತೊಂಜಿ ಪ್ಯಾನಾಗ ತಾರಾಯ್ದ ಎಣ್ಣೆ ಪಾಡ್ಲೆ, ಎಣ್ಣೆ ಬೆಚ್ಚಾಯಿನ ಈಗ ಒಂಚೂರು ಬೇರ್ ಸೊಪ್ಪು ಮುರಿದು ಪಾಡ್ಲೆ, ಇತ್ತ ಈಗ ಸುರುಕೆ ಮ್ಯಾರಿನೇಟ್ ಮಲ್ತಿತ್ತಿನ ಮೀನನ್ನು ಪಾರ್ದು ಫ್ರೈ ಮಲ್ಪಲೆ, ಮಲ್ಲ ಮಲ್ಲ ಮೀನೊಂದು ಲಾಯ್ಕೊಂಡು ತಿಂಡ್ರೆಲ್ಲ ರುಚಿ ಹಾಕೊಂಡು ನಿಕುಲ್ಲರ ಮಲ್ತುಲಿ ಇಂಚ ಮೀನು ತಿಕ್ಕಂಡ ಮಸಾಲ ಚೂರು ಖಾರ ಅಂಡೆಲ್ಲ ಮಲ್ದೆಜ್ಜಿ ಲಾಯ್ಕ್ ಹಾಕೊಂಡು ಖಾರ ಖಾರ ಅದ. ಇತ್ತ ಮಿತ್ತಗೆ ಕುಡೊಂಚೂರು ಪೊಡಿ ಮಲ್ತಿತ್ತಿನ ಬೇರ್ ಸೊಪ್ಪು ಆಡ್ಲೆ, ಬೇರ್ ಸೊಪ್ಪು ಫ್ರೈ ಮಲ್ತದೆ ಎಂಕುಲು ಪೊಡಿ ಮಲ್ತೀನಿ. ಇತ್ತ ಮೀನನ್ನು ಮಗತ್ ಪಾಡ್ಲೆ 5 ನಿಮಿಷ ಕಾಯಂಡ ಯಾವು ಒಂಜಿ ಸೈಡ್ ಮೀನು ಲಾಯ್ಕ್ ಕಾಯ್ದಂಡು ಮಸಾಲ ಲಾಯ್ಕ್ ಪತ್ತದಂಡು ಮೀನಿಗೆ. ನಿಕ್ಲೆಗಿನಿತ ಎನ್ನ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ ಶೇರ್ಲ ಮಲ್ಪಲೆ. ನಿಕುಲೆನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ಪಿನಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಲ್ಲ ಮದಪಡೆ, ಅಂಚನೆ ಬರಿಟಿತ್ತಿನ ಬೆಲ್ ಐಕನ್ ಎಲ್ಲ ಒತ್ತಲೆ. ಒಂದು ವಿಡಿಯೋ ತುಯಿನ ಮಾತೆರೆ ಗ್ಲಾಸ್ ಮೇಲು.